ರಿಯಲಿ ಸೂಪರ್ ಬಾತಂಡೆ ಈತ್ ಟಾಸ್ಕ್ ಯಾನ್ ಇಂಪ್ರೆಸ್ ಆಯ್ನ ಟಾಸ್ಕ್ ಪಂಡ ಉಂಡೆ ಸೊಲ್ಮೇಲೆ ತುಳುವೇರೆ ಮಿಸ್ಟರ್ ಅಂಡ್ ಮಿಸ್ಸಸ್ ತುಳುವಾ ಮಾತೆರೆಗ್ಲ ಉಡಲ್ದಿಂದಿನ ಸೊಲ್ಮೇಲು ಮಾತೆರನ್ಲ ಇನಿ ಇಂತ ವಿಡಿಯೋಗಳು ಎತ್ಕೊಂದಿಲ್ಲ ಸೊ ಇನ್ನೈತೆ ತುಳು ಪತ್ತ ಟ್ರೈ ಮತ್ತೊಂಡ್ಲೆ ಎಕ್ಸಾಕ್ಟ್ ವರ್ಡ್ ಬಟ್ ಐಟ್ಲ ಇಂಗ್ಲೀಷ್ ಬರ್ಕೊಂಡು ಅದನ್ನ ಪರ್ಲ ಅಭಿಜಿ ಸೊ ಅಂಚಾದಿಪ್ಪನಾಗ ನಮ್ಮ ಇತ್ತೆ ಈ 7th ಡೇ ಚಾಲೆಂಜ್ಗೆ ಎಂಟ್ರಿ ಆತ ಎಕ್ಸಾಕ್ಟ್ಲಿ ఒక ನಿಕ್ಲೆ ಮಾತು ಗೊತ್ತಿದ್ಲಾಗ ಎಂಕುಲು ಬೆದರದಕುಲು ಸೊ ಮೂಲು ದುಬೈ ಇರ್ತದೆ ಎಂಕುಲು ತುಳು ವಿಡಿಯೋ ಮಂತೊಂದುಲ್ಲ ಸೊ ನಿಕ್ಲೆ ಸಪೋರ್ಟ್ ಇಂಚೆ ನಿಪ್ಪಡ ಎಂಕ್ಲೆ ಮಿತ್ತು ಸೊ ಹೊಸದು ಇತ್ತಾಡ ನಲ್ಲ ಸಪೋರ್ಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪನ್ನಕುಲು ದಯಮಂತು ಸಬ್ಸ್ಕ್ರೈಬ್ ಮಂತದ ಎಂಕ್ಲೆ ಸಪೋರ್ಟ್ ಮನ್ಪಲೆ ಲೈಕ್ ಬಟನ್ ಅಂತೂ ಒತ್ತಲೆ ಅವತ್ತಂದೆ ಕಮೆಂಟ್ ಮನ್ಪಲೆ ದಯಪಂಡ ಎಂಚಿನ ಪಂಡ ಇತ್ತೆ 15 days ಎಂಕ್ಲು ಮನ್ಪುವ ಎಂಕಲ್ನ ಐಡಿಯಾಸ್ ಇದೆ ಒಂದು ವೇಳೆ ಫ್ಯೂಚರ್ ಇಂಚ ಕಪಲ್ ಚಾಲೆಂಜ್ ಇಪ್ಪುಂಡು ಅಂಚ ಚಾಲೆಂಜ್ ಮನ್ಪುಲೆ ಪಂಡ ಆಬ್ವಿಯಸ್ಲಿ ಎಂಕ್ಲು ಮನ್ಪುವ ಇಲ್ಲ ಐಡಿಯಾಸ್ ತಲೆ ಎತ್ತ ನನ್ನ ಪನ್ಲೆ ಎಂಕ್ಲೆಗ್ ಎಂಕ್ಲು ಔಟ್ ಅವೆಲ್ಲ ಎಂಕ್ಲು ಟಾಸ್ಕ್ ಮಾಡೋ ಟ್ರೈ ಮಲ್ಪುವ ಸೊ ಇತ್ತು ಪನ್ನೊಂದು ಇನ್ನಿತ ಯಾನ್ ದಯಪಂಡ ಮೋನ ಚಪ್ಪಣಿ ಇಳ್ತೋಜು ದಯಪಂಡ ಮೋಲ್ ಬಾರಿ ಎನರ್ಜೆಟಿಕ್ ಉಡ್ಲು ನೀ ದಯಪಂಡ ಆಲ್ನ ವಿಶ್ ಎನ್ನ ಟಾಸ್ಕ್ ಹಿಂಗೆ ಗೊತ್ತುಜಿ ಏನೋ ಕೊರ್ಪಲು ಒಂದು ಎಕಡೆ ಬಾಯಿ ಬಿಟ್ಟು ಟ್ರೈ ಮಾಡ್ತಾನೆ ಅಲ್ಲಿ ಬಾಯಿ ಬಿಡೊಂದಿಜ್ಜಲು ಸೊ ಇತ್ತೆಂತ ಪನ್ನೋಡೆ ಆಗ್ಬೋದು ಸೊ ಬಿಡದಿ ಧರ್ಮಪತ್ನಿ ಯಾನ್ ಎನ್ನ ಟಾಸ್ಕ್ ಫನ್ ಪುನದು ಮೇನೆ ಕ್ವೆಶ್ಚನ್ ಕೆನವೆ ಓಕೆ ಇದು ಎದಗಂಡ ಲವ್ ಲೆಟರ್ ಕೊಡ್ತಾರ ಮತ್ತು 1 2 ಕೊಡಿತ ನಾ ಮಲ್ಲೇಜ್ ದಾಯಪಣ ಎಂಕರಲ್ಲ ಬೇಜಾರಚ್ಚಿ ಮದ್ಮೆ ಇವಾಗ ನಿಯತ್ತಡಿತ್ತರ ನಾನು ಮದ್ಮೆ ಇರ್ದು ಮೆಂಚಿನಲ್ಲ ರಿಪ್ಪಡ್ ಲವ್ ಲೆಟರ್ ಇಜ್ಜ ಬಾತ್ ವರ್ ಡೇರಿಂಗ್ ಇಜ್ಜ ನೆಂಕ್ ಡೇರ್ ಐತೆ ಲವ್ ಲೆಟರ್ ಬರದಿತ್ತ ಅಲ್ಲ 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 ಕಳ್ಳ ಸಿಕ್ಕಿವಿದ್ದ ಲವ್ ಲೆಟರ್ ಬರದಿತ್ತ ಬಟ್ ಕೊಡ್ತಿದ್ದಿ ಬೊಕ ವಡೆಗೆ ಡಿಸ್ಟ್ರಾಯ್ ಆಗ ಲವ್ ಲೆಟರ್ ಸೊ ಆತ ಡೇರಿಂಗ್ ಬೈಜಾಂಡ್ ಸೊ ಆಕ್ಚುಲಿ ಎಂಕಲ ಏರ್ಲ ಲವ್ ಲೆಟರ್ ಕೊರ್ಪುನ ಧೈರ್ಯ ಎಲ್ಲ ಮಂದಿಜೆ ಬಾಯ್ ಪ್ರಪೋಸಲ್ ಪೂರ ಬತಿಪ್ಪು ಅಂಡ್ ಆ ಲವ್ ಲೆಟರ್ ಕೊರ್ಪಿನ ಧೈರ್ಯ ಬೈದಿಜಿ ಸೊ ಇತ್ತೆ ದಾದ ಪಂಡ ಎಂಕ್ ಏನಂಚ ಇಮ್ಯಾಜಿನೇಷನ್ ಮನ್ಪೆ ಓಕೆನಾ ಓಕೆ ಈ ರೀತಿ ಕಾಲೇಜ್ ಎಂಕ್ಲಿತ್ತೆ ಒಂಜೇ ಕಾಲೇಜ್ ಓದೊಂದಿಲ್ಲ ಸೊ ಇರೇಗು ಎನ್ನ ಮಿತ್ತು ಕ್ರಶ್ ಆಪುಂಡು ಇಮ್ಯಾಜಿನೇಷನ್ ನನಗೆ ಕ್ರಶ್ ಆಪುಂಡು ಅನ್ಪುನ ಓಡ್ಸಿ ಸೊ ಎಂಕ್ಲು ಒಂಜೇ ಕಾಲೇಜಲ್ಲಿ ಪೋನಿಲ್ಲ ಸೊ ಈರೆಗೆ ಎನ್ನ ಮಿತ್ತು ಕ್ರಶ್ ಆಪುಂಡು ಸೊ ಈರ್ನ ಫೀಲಿಂಗ್ಸ್ ಐ ಮೀನ್ ಈರೇನ ಲವ್ ಮಂತೊಂದುಲ್ಲಾರಂದ ಎಂಕ್ ಒಂಜಿ ಲವ್ ಲೆಟರ್ ಮೂಲಕ ಬರೆದು ಓದು ಸೊ ದಿಸ್ ಇಸ್ ಟುಡೇ ಟಾಸ್ಕ್ ಸೊ ಐಟಿಯನ್ನು ಇಂಪ್ರೆಸ್ ಆಪಿಲೇಕ ಒಟ್ಟು ರಾಶಿ ಯಾನಿ ಮೋಕೆ ಮಂತೊಂದಿಲ್ಲ ಅನ್ಸಪ್ರೇಜಿ ಬಟ್ ಫಸ್ಟ್ ಲವ್ ಲೆಟರ್ ಆ ಲವ್ ಲೆಟರ್ ಎಂಕ್ ಇರ್ನ ಮಿತ್ ಲವ್ ಬರಡು ಯಾನಿ ತೂದಿಪ್ಪುಜಿ ಬಟ್ ಲೆಟರ್ ತೂದೆ ಎಂಕ್ ಇರ್ನ ಮಿತ್ ಲವ್ ಆವಡು ಅಂಚಿನ ಲೆಟರ್ ಎಂಕ್ ಇನಿ ಬೋಡು ಓಕೆ ಗೊತ್ತಾಣತ್ತೆ ಗೈಸ್ ಮೋನ್ ಲವ್ ಇಂಚಿನ ಒಳ್ಳೆಗೆ ಏನು ಐಡಿಯಾ ಕೊರ್ಪೇರು ಮಾರು ಲಾಸ್ಟ್ ಟೈಮ್ ಲಂಚಿನಿ ಲಾಸ್ಟ್ ಟೈಮ್ ದಿನ ಬಂದೆ ಒಂದು ಲಾಸ್ಟ್ ಟೈಮ್ ಆಂಗರ್ ಬರ್ಪುನ ಅವಳು ಅಂತೀನಿ ಯಾನ್ ನೈಟ್ ಸೋತದೆ ಮಾರಿ ಹೆಂಗಾರ ಮೊನ್ನೆ ಆಂಗರ್ ಬರ್ಪನ ಇಂಕ್ಲ ವಿಡಿಯೋದು ಜನ ವಿಡಿಯೋಸ್ ಉಂಡವು ಲಿಂಕ್ ಮಾಡೋದಿಲ್ಲ ಅಂತೂ ಈ ಸರ್ತಿ ಈ ಟಾಸ್ಕ್ ಮಾರಿ ಈ ಟಾಸ್ಕ್ ಅಂತೂ ಓಕೆ ಟ್ರೈ ಮಾಡ್ಬೇಕು ಅದೇ ಆಪಣ್ಣದ ಪಾತ ಬಿಡಿದರ್ಲೆಗಳು ಜಾಸ್ತಿ ಎಪ್ಪಂಡು ಪಣ್ಣ ಕಣ ನೆನೆದು ಲವ್ ಲೆಟರ್ ದಯಪಂಡ ಲವ್ ಮ್ಯಾರೇಜ್ ಆತು ನಕ್ಲೆಗ್ ಮೇ ಬಿ ಅಕ್ಲು ಆದಿತ್ಯ ಮಾತ ಬಡಿದೆಲ್ಲ ಆಸೆ ಪಡ ಬಟ್ ಮಾತ ಬಡ ಆ ಕಣನೆ ಮಲ್ಪೊಡು ಬಂದು ಅಪ್ಲಿಕೇಶನ್ ಇಪ್ಪು ದಯಪಂಡಾಗ ಒಂದು ಹೆಂಗಿತ್ತು ಮಲ್ಪೊಡು ಟಾಸ್ಕ್ ಬಿಡಲ್ಲ ಮೊದಲ ಮಾತು ವಿಶ್ವಾಸ ಮೂರು ಇಂಚಿನ ಬಂದು ಫುಲ್ಫಿಲ್ ಆಗ್ತದೆ ಮಾತ್ರ ಗ್ಯಾರಂಟಿ ಯಾನ್ ಆಕ್ಚುಲಿ ನಾನು ಫಸ್ಟ್ ಡೇ ನಾನು ಬಂದೈತೆ ನಾನು ಫಸ್ಟ್ ಡೇ ನಾನು ಎನ್ನದೆ ಇನ್ನೊಂದು ಆದಪುರ ವಿಶ್ವಾಸ ತಿಕ್ಕಿನೇ ಚಾನ್ಸ್ ಪೂರ ಬರ್ತದಲ್ಲ ಏನೇ ಟ್ರೈ ಮಾಡ್ಬೇಕು ಬರ ಐ ಮೀನ್ ಬರೇ ಪ್ಯಾನ್ ಬರೋದು ಓದುವೇನು ಓದುದು ಈರೇ ಪನ್ನಡ ಏನು ಒಂಥರ ಓಕೆ ಎನಿ ಹಾವ್ ಓಟ್ ನುಕ ಬರ ಪ್ಯಾನ್ ತೂಕ ಎಂಚ ಬರೇ ಪಣ್ಣ ತೂಕ ತೋಂದಿಪ್ಲೆ ಎಂಗೊತ್ತು ಎಂಚ ಆಪಣ್ಣ ಲಾಸ್ಟ್ ಮಟ್ಟ ತೋಂದಿಪ್ಲೆ ಮೊಲೆಗಂತೂ ಒಟ್ರಾಸಿ ಕ್ಯೂರಿಯಾಸಿಟಿ ಉಂಡು ಸೊ ನಿಕ್ಲೆ ಅಂಚಿನ ಕ್ಯೂರಿಯಾಸಿಟಿ ಇಪ್ಪು ಸೊ ತೋಂದಿಪ್ಲೆ ಏನಾಪಣ್ಣ ಲಾಸ್ಟ್ ಮಟ್ಟ ನಿಕ್ಲೆ ಪುರ ಸ್ಕೂಲ್ ಪುರ ನೆನಪಿಪ್ಪು ನೋಡದೆ ಬರೆಯುವುದು ನೋಡಿ ಎಲ್ಲ ಬರೆಬಾರ್ದು ಆಯ್ತಾ ಕಂಪ್ಲೀಟ್ ಆಗ್ಬಿಡು ಕಂಪ್ಲೀಟ್ ಆಗ್ಬೇಕಂತ ಹೋಜಾನೆ ನೋ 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 ಸ್ವಲ್ಪ ತೋರಿಸಿರಾ ನೋ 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 ನಾನು ನೋಡಿ ಬರೀತೀನಲ್ಲ ಸಾರಿ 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 ತೋರಿಸಿ ಬಾಕಿ ಆನಕ್ಕೇನ್ವೇನೆ ಎಂತದ ಸುಮ್ಮನೆ ಕುತ್ಕೊಂಡಿದ್ರೆ ಆಯ್ತಾ ಬರ್ದು ಅಂಡ ಬರೀದು ಬರದಾಂಡ್ ಸೊ ಇನಿ ನಾನು ಈ ಒಂಜಿ ಎನ್ನ ಕೂಡ ಕಾಲೇಜ್ ಲೈಫ್ ತಂಪೋಯ ಸೊ ಆ ಟೈಮ್ ಬರೀತಿ ನಂಗೆ ನೆನಪಿದ್ದೆ ಆ್ಯಕ್ಚುಲಿ ಬರೆದಿತ್ತೆ ಬಟ್ ನೆನಪಿದ್ದೆ ಎಂಚ ಬರೆದಿತ್ತೆ ಬಂದು ಅಂಡ್ ಆ ಸಿಚುವೇಶನ್ ತಂಪೋಯ ನಾನು ಒಬ್ಬರು ದಿನ ಟ್ರೈ ಮಾಡ್ತಾ ಬರೋದು ಬಟ್ ಯಾನು ಲೆಟರ್ ಬಂದಾಗ ಲೆಟರ್ ಟೈಪ್ ಬರುತ್ತಿದ್ದಿ ಒಂದು ಡಿಫ್ರೆಂಟ್ ಟೈಪ್ ಬರುತ್ತೆ ನಾನು ಡಿಫ್ರೆಂಟ್ ಬರ್ತೇನೆ ಒಂಡ ನಾರ್ಮಲ್ ಅದಾಗಿ ಶಾರ್ಟ್ ಅದು ಬರೋದು ಮೊನ್ನೆ ಬರ ಕೆಂಪಾತ ನಿಜ ಮಾಡ್ರಿನಾ ನಿಜ ಮಾಡ್ದೆ ವಾ
ಓಕೆ ಆರ್ಟಿಕಲ್ ಎಂಡೈಟ್ ಎಲ್ಲಿ ಒಂಜಿ ಜಸ್ಟ್ ಒಂಜಿ ಕೊಟ್ಟೆ ಬರುತ್ತೆ ಅನ್ನತ್ತೆ ಸೊ ಓದೋಡ ಕರ್ದ ಕುಂದೇನೆ ಬಂತಿನ ಓದೋಡ ಸುಖತ್ನ ಮಾರೆ ಈ ಕ್ಯಾಮರಾ ಓದಿತ್ತಾ ಒಂದು ಅವು ಚಿತ್ರ ತುದೇ ಓದೋಡೊಂದು ಹೆಜ್ಜೆ ಫಿದಾ ಪೇರ ಅಂದ್ ಎನ್ನ ಮೋಕೆದ ವಿದ್ಯಾ ಮೋಕೆ ಪಂಡ ಆಯ್ತಾ ಮೀನಿಂಗ್ ಬಂದು ನಾನು ಮೋಕೆ ಇಡೀ ಜಗತ್ತಡು ಒರ್ತಿನೇ ಇಷ್ಟ ಮಲ್ಪನು ಬಂದು ಎನ್ನ ಮೋಕೆ ನಿನ್ನ ಪೊರ್ಲು ಸೋತಿನ ಒತ್ತು ನಿನ್ನ ಪೊರ್ಲುದ ಮನಸ್ಸಿಗೆ ಸೋತಿನವು ಎನ್ನ ಮೋಕೆ ಅಂಚದು ನಿನ್ನ ಮನಸ್ಸದ ಜೊತೆ ಚಿರಕಾಲ ಒಟ್ಟಿಗೆ ನಿಪ್ಪುಂಡು ವಾ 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 ಮೋಕೆ ಪಂಡ ಎಂಚಿನ ಪಂದು ಕೇಂಡ ಮೋಕೆ ಪನ್ಪನವು ಕನ್ನಡಿ ಬೊಗ ನೆರಳುದಲಕ ಇಪ್ಪೊಡು ದಾಯ ಪಂಡ ಕನ್ನಡಿ ಏಪಲ ಸುಳ್ಳು ಪನ್ಪುಜಿ ಅಂಚೆನೆ ನೆರಳು ಏಪಲ ನಮ್ಮನ್ನು ಬಿಡ್ದು ಪೋಪುಜಿ ಪರಿಸ್ಥಿತಿ ಏನೇ ಆವಡು ಸಂದರ್ಭ ದಾದನೆ ಇಪ್ಪಡು ಸಮಸ್ಯೆ ಊಲ ಬರಡು ಆಂಡ ಈ ಜೀವ ಇಪ್ಪು ಮುಟ್ಟ ಕೈ ಬಿಡಯ ಪನ್ಪನವೇ ಈ ಎನ್ನ ಮೋಕೆ ಎನ್ನ ಒಂಜಿ ಶಾರ್ಟ್ ಅದೊಂಜಿ ಬಟ್ ಎನ್ನ ಎಕ್ಸ್ಪೆಕ್ಟ್ ಒಂದ್ ಈತ್ ಲೈಕ್ ಪಡ ಎಲ್ಲಿ ಆಂಡಲ ಇಕ್ಕೊಂಜಿ ಅರ್ಥ ಉಂಡು ಒಂದು ನಾಲ ಏನು ಲೆಟ್ರ್ ಬರೆಪ್ನೆ ಇರ್ದು ಒಂಜೇ ಪೇಜ್ ಇಡ ಅವಲ ಒಂದೆಂಟು ನಂಗೆ ಆಬ್ವಿಯಸ್ಲಿ ತುಳು ಮಸ್ತ್ ಒಂದು ಕನ್ನಡ ಒಂದು ಎನ್ನ ಕನ್ನಡ ಆ್ಯಕ್ಚುಲಿ ಕನ್ನಡ ಬರೆಪನ ಬಿಡ್ದು ಒಂಜಿ ಕಮ್ಮಿಡ್ಲ ಒಂಜಿ 13-14 ಇಯರ್ಸ್ ಆಂಡ್ಯಾನು ಬಟ್ ಇನಿ ಬರೆಯಾನು ಬಟ್ ಇಟ್ ಮಸ್ತ್ ಆಬ್ವಿಯಸ್ಲಿ ಗ್ರಾಮರ್ಸ್ ಮಿಸ್ಟೇಕ್ ಇಪ್ಪು ಬಟ್ ಒಂಜಿ ಟ್ರೈ ಮಲ್ತಾನೆ ಬಟರ್ಫ್ಲೈ ತೋಜನ ಇರೆ ಕಾಣಲ್ಲ ರಿಯಲಿ ಗ್ರೇಟ್ ನಿಜ ಎಂಕ್ ಇಷ್ಟ ಅಂಡ್ ಇಷ್ಟಾಪನ ಇರದಿಲ್ಲ ಒಂದು ತೂದೇ ಫಿದಾದಿಪ್ಪೇರು ಮಾತಿಲ್ಲ ಇಟ್ಲ ವರ್ಡ್ಸ್ ಯಾನೇ ಬರ್ತಿ ಕವಿತೆ ಬರೆಪುಣಂದೆ ಒಂದು ಎಣ್ಣೆ ಹಿಡ್ದು ಡಬ್ಬಲ್ ಮಾರ್ರೆ ಸೊ ಅಂಚದು ಎನ್ನ ಟಾಸ್ಕಿನ ಕಂಪ್ಲೀಟ್ ಮಲ್ತೆ ಸೊ ಈ ಪನ್ನೊಡಿತೆ ಎಂಚಾಂಡ್ ಆಕ್ಚುಲಿ ನೋ ವರ್ಡ್ಸ್ ಆಕ್ಚುಲಿ ಎಂಕ್ ಕೇರಳ ಇಂಚ ಬರಿತಿಜೆರು ಓಕೆ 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 ಇದಾದಂದ್ರೆ ಕೊರೋನ ಇಂಚಲು ಕೂತಾನೆ ಬಕ್ಕ ಅವು ದದ ಪನ್ಪೇರು ಸಿಂಪಲ್ ಅದು ಶಾರ್ಟ್ ಅದು ಲಾಯ್ಕ್ ಆದಿತ್ತಾನೆ ಸೊ ಸುಂದರ ಹೋದ್ ಕೊರಲಿಯಾ ಬುಧ ಸೇಜಿ ಮಾಡ್ತದೆ ಕೈಕರ್ ಪೊಡಿ ಅವು ಫಸ್ಟೇ ಎಂಕ್ ಮಾತೆಲ್ಲ ಬಂದ್ಪೇರೆ ಮೇರ್ನ ಗ್ಯಾಂಗ್ ಇಡಾದಿಪ್ಪಡೆ ಎನ್ನ ಗ್ಯಾಂಗ್ ಇಡಾದಿಪ್ಪಡೆ ಮಾತೆಲ್ಲ ಎಂಕ್ ವಾರ್ನಿಂಗ್ ಕೊರ್ಪುನ ಆಯ್ ಪಾಪದಾಯ ಮಾರೈತಿ ಜಾಸ್ತಿ ಇನ್ನೂ ಅನ್ಪಡ್ಸಿ ನನ್ ಇತ್ತೆ ಆಬ್ವಿಯಸ್ಲಿ ಗೊತ್ತಾಕೊಂಡು ಇಪ್ಪಡೆ ಮಲ್ಲಿಜಿ ಜೋರ್ ಇಪ್ಪಡು ಜೋರ್ ಇಜ್ಜಿ ನೋಡತ್ತ ಆಕ್ಚುಲಿ ಯಾ ಸೊ ಇನ್ನಿತ ಟಾಸ್ಕ್ ಯಾರು ಕಂಪ್ಲೀಟ್ ಮಾಡ್ತಾನೆ ರಿಯಲಿ ಸೂಪರ್ ಬಾತಂಡೆ ಈತ ಟಾಸ್ಕ್ ಯಾನ್ ಇಂಪ್ರೆಸ್ ಆಯ್ನ ಟಾಸ್ಕ್ ಪಂಡ ಉಂಡೆ ರಿಯಲಿ ದಯಪಡ ಏನು ಎಕ್ಸ್ಪೆಕ್ಟ್ ಮಂದಿನಿ ಯಾನೇನು ಒಂದಿತ್ತೆ ಮೇಲೆ ಬರೀ ಕಡ್ದಕ್ಕೆಲ್ಲ ಬರೆಯೋದಿಲ್ಲದ ಏತೆ ಪೇಜ್ ಬರೆಯೋದಿಲ್ಲದ ನಂದು ಅಂಚಿಂಚು ಪೋನಿಪ್ನಗಲ ರೂಮ್ ದುಲೇವನಗಲ ಈ ದಾಯಿ ಬರ್ತೀನ ರೂಮಿಗೂ ಸರ್ಪ್ರೈಸ್ ಬಟ್ ರಿಯಲಿ ಏನು ಎಕ್ಸ್ಪೆಕ್ಟ್ ಮಂದು ಜನ ಇಂಚ ಬರೆಪೇರೆ ನಂದು ಓತಂದ ಅವು ಡ್ರಾಯಿಂಗ್ ಅದಿಪ್ಪಡು அதுதான் பேரு ஈர்னாவு இப்ப நினைச்சா ஆர்னதா ஏப்பலாத்தே மேரெஞ்ச பண்ட மஸ்த் இருல எல்யா சோ என்ன பர ஏப்பல ஷார்ட் அது ஸ்வீட் அது லைக் அது இப்படனா ஓல ಒಂದು ಎಕ್ಸ್ಪ್ಲನೇಷನ್ ಓಲ ಸಿಂಪಲ್ ಶಾರ್ಟ್ ಸ್ವೀಟ್ ಸೊ ಆಂಡ್ ಇನ್ನಿತೆ ಎನ್ನ ಟಾಸ್ಕ್ ಆಂಡ್ ಇನ್ ಕಂಪ್ಲೀಟ್ ಮಾಡ್ತೆ ಸೊ ಎಲ್ಲ ನನ್ನ ಮೊದಲೇ ಗುಂಡು ಟಾಸ್ಕ್ ಮೊದಲು ಹಾರ್ಡ್ ಮಾಡ್ತಲ್ಲ ಹೆಂಗೆ ಸೊ ನಾನು ಯಾನು ಅಂತಂತೆ ಒಂದು ಪುಷ್ ಮಾಡ್ಬಿಡಪ್ಪ నేను ಕೂಡಲ್ಲ ಹಾರ್ಡ್ ಲೆವೆಲ್ ಹಾಡು ಮನ್ಪೊಡ ಆಪಣತ ಬಕ್ಕ ಆಡಿಯನ್ಸ್ ನಕ್ಲಿಲ್ಲ ಈ ಮುಕ್ಕಲ್ ಇಂಚ ಒಂದು ಎಂಕಲ್ಲ ಮನ್ಪೋತ ಅಂದಿತ್ತೆ ಮಾತೆಲ್ಲ ಪನ್ವೇರೆ ಲೆಟ್ರ್ ಆಬ್ವಿಯಸ್ಲಿ ಮಾತೆಲ್ಲ ಬರೆ ಪ್ರಾಣ ಮೇರ್ಲೆಕ್ಕ ಅಬ್ವಿಯಸ್ಲಿ ಇಜ್ಜ ಮಾತು ಬರೆ ಬರೆ ಬಿಜರಾಕಿ ಆತನ ಕೆಲವೇರು ಆಸ್ ಆರ್ನಲು ಪನ್ಪೇರು ಲವ್ ಲೆಟರ್ ಮೂವಿ ಪುಟ್ಟು ತೋಜಾರು ಲವ್ ಲೆಟರ್ ಅಂದು ಬಟ್ ಆರ್ನಲೆಗೂ ಅವಳ ಆ ಕಾಲೇಜ್ ಏಜ್ ಉಂಟು ಬರ ಆತ ಈಸಿ ಪುಜಿ ಲವ್ ಮಲ್ಪೇರು ಫುಲ್ ಅಕ್ಲ ಇಷ್ಟ ಬರಾಪನ್ ಬಟ್ ಅವು ಲವ್ ಲೆಟರ್ ಬರೆಪನತ್ತ ಅವು ಲೈಕ್ ಅವು ಆತ ಈಸಿತ ವರ್ಕ್ ಆಯ್ತು ಲವ್ ಲೆಟ್ರ್ ಬರೆಯಲೇ ಮನ್ಕ ಎಂಚಾಂಡ ಮಂತ ಅಂಚಿಂಜ ಮಂತ್ ಗ್ರಾಮರ್ ಸೈಬ್ರ ಮಂತ್ ಬರೆಯಲೇ ಮನ್ಕ ಅವು ಕೊರ್ಪುನ ಉಂಡತ್ತ ಅವು ಕೊರ್ಪುನ ಮಾತು ಇಷ್ಟು ಸುಲಭ ವಿಷಯ ಆಯ್ತಾ ಯಾವತ್ತು ಡೀಪ್ ಲವ್ ಮಂತಿತ್ತು ನಮ್ಮ ಹತ್ರ ಕೊರಲೆ ಲವ್ ಲೆಟರ್ನು ಅದೇ ಕರೆಕ್ಟ್ ಅప్పుడు ಏನು ಎಕ್ಸ್ಪೀರಿಯನ್ಸ್ ಆಯ್ತು ಬಟ್ ಪನ್ಪುನೆ ಎಕ್ಸ್ಪೀರಿಯನ್ಸ್ ಇದಾರು ಫಸ್ಟಿಗೆ ಮಾಡೋದು ಬರೋದಿತ್ತು ಬಟ್ ಹೆಂಗೆ ಕೊಡ್ತಿದ್ದೆ ಬಟ್ ಕೊರ್ರೆ ಆಯ್ತು ಜಂಕ ಹೆಂಗೆ ಲವ್ ಲೆಟರ್ ತು ನಾನು ಹೆಂಗೆ ನೋಡು ನೆನಪು ಕೊರೋನಾ ಹೆಂಗೆ ಚಪ್ಪಲ್ ಬೂರು ಬಂದು ನೆನಪು ತಗಿದೆ ಮಾಮಿ
ಅಂಚದು ಸೊ ಇನ್ನಿಕ್ಕೆ ಹೆಂಗೆ ಟಾಸ್ಕ್ ಇದೆ ಮುಪ್ಪಂದು ಲೆಕ್ಕಲು ಈಗ ಎಂಚ ಅದನ್ನು ಬಂದು ಕಮೆಂಟ್ ಮಲ್ಪಲೆ ಎಂಗ್ಲು ಒಯ್ಟ್ ಬಂದಲ್ಲಿ ಕಮೆಂಟ್ಗೋಸ್ಕರ ಆ್ಯಂಡ್ ಈತೆ ಇದು ಬಂದ್ರೆ ಯಾರು ಫುಲ್ಲು ನಮ್ಮ ಸೊ ಹ್ಯಾಪಿ ಆದಿಪ್ಪಲೆ ಖುಷಿ ಆದಿಪ್ಪಲೆ ಆ್ಯಂಡ್ ಜಾಲಿ ಮಲ್ಪಲೆ ಲೈಫನ್ನು ಬಾಯ್ ಬಾಯ್ ಗುಡ್ ನೈಟ್ ಬಾಯ್ ಬಾಯ್.